ಎಂಚುಲ್ಲರು ಹುಷಾರುಲ್ಲ ದಿನ ಎಂಕ್ಲ ಮಸ್ತ್ ಹುಷಾರುಲ್ಲ. ತೇರದ ಕೊಡಿತ ಚಟ್ನಿ ಅಂಚ ಮಲ್ಪನ ತೂಕ ಬಸ್ ಬರ್ಕೊಂಡು ಇತ್ತು. ಫುಲ್ಲು ಕತ್ತಲೆ ಆಗ್ತದೆ ಇಲ್ಲಿ, ಫುಲ್ಲು ಕತ್ತಲೆ ಆಗ್ತದೆ. ತೇರದ ಕೊಡಿತ ಚಟ್ನಿ ಅಂಚ ಮಲ್ಪನ ತೂಕ ಪೋಯಿ ಏನು ಪೂರ ದೆತ್ತೊಂದೇನು ತೂಂದು ಬರ್ಕ. ಚಟ್ನಿ ಪೂರ ಏನು ಬರ್ತದೆ ಅಂತ ಚಪ್ಪೆ ತೇರದ ಕೊಡಿ ಲತ್ತ ಲತ್ತ ಅವಡು ಒಂದು ತೇರದ ಕೊಡಿತಾನೆ. ಒಂದು ಪುನರಪ್ಪು ಪುನರಪ್ಪು ನಾನು ಕ್ಲೀನ್ ಮಲ್ಪು ನಿಗಳ ತೋಜಾರ ಅಂದು ಒಂದುಲ ಪುನರಪ್ಪೆ ಒಂದುಲ ಸೇಮ್ ಪುನರಪ್ಪು ಒಂದುಲ ತೇರದ ಕೊಡಿ ಲತ್ತ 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 ಅವಡು ತೇರದ ಕೊಡಿ. ಅಂಚನೆ ನಾನಿಲ್ದ ಕೊಡಿ ನಾನಿಲ್ದ ಕೊಡಿದ ತೊಂದೆ ಒಂದುಲ ತೇರದನಿ. ಐಕ್ ಜೀರಿಗೆ ಮುಂಚಿ ಪಾಡಗ ಅವು ಗ್ಯಾಸ್ಟ್ರಿಕ್ ಆನ್ಲಕ್ಕ ಪಾಡನ ಜೀರಿಗೆ ಮುಂಚಿ ತುಲೆ ಹಿಂದೆ ಜೀರಿಗೆ ಮುಂಚಿ ಪಂಡ ನೆಟ್ಲೊಂಜಿ ರಡ್ಡು ಮೂಜಿ ರೀತಿ ಉಂಡು ಜೀರಿಗೆ ಮುಂಚಿ. ನಾವು ಒವ್ವೇ ಕಜಿಪುಗು ಗ್ಯಾಸ್ಟ್ರಿಕ್ ಆವರ ಬಲ್ಲಿ ಪಂಡ ಗ್ಯಾಸ್ಟ್ರಿಕ್ ದೊಲ್ಲ ಏ ಸಾರಿ ಇಂಗೋಲ ಇಜ್ಜಿಂಡ ಇಂಚ ಪಾಡ್ಯಾರ ನಾಂಡ್ ಒಂದು ಮರೆಯಲ್ಲ ಅರೆಗಾಲ ಸ್ಟೋರ್ ಮಲ್ತಿಯೋಡು ಮರಿಯಲ್ಲ ಪೂರ ಬೋಡಪ್ಪನತಿ ಕ್ಲೀನ್ ಮಲ್ತದು ಬೆಯ್ಯರ ದೀಕ ಫಸ್ಟಿಗೆ ಲಾಯ್ಕ್ ಕ್ಲೀನ್ ಮಲ್ತದು ಪುರಿ ಪೂರ ಉಂಡನ್ ಚಕ್ ಮಲ್ಪಲೆ ಮರಿಯಲತ್ತ ಕಿನ್ನಿ ಕಿನ್ನಿ ಪುರಿ ಇಡೆತ ಅಡಿಟ್ ಪೋದು ಕುಳ್ಳುದಿಪ್ಪುನ ಗೊತ್ತಾಪುಜಿ. ಲಾಯ್ಕ್ ದೆಕ್ಕದು ಚ ಬೆಯ್ಯರ ದೀತೆ ನೀರು ಪಾಡ್ದು ಉಪ್ಪು ಪಾಡ್ದು ಬೈಪೋಡು ನಿಜ್ಜಿ ತಪ್ಪು ನೆಂಟ ನೀರು ಅಂತ ಏತ್ ಬೋಡ ತೂದು ಪಾಡ್ಲಿ ಸೊಪ್ಪು ಪೂರ ಮುರ್ಕೊಡು ಮುಚ್ಚಲ್ದಿದ್ದು ಬೇಯ್ಪಂಡಾಂಡು ಇಂಚ ಜ್ವರ ಪೂರ ಬತ್ತಿಪ್ಪುನತಿ ಒನಸ್ ಮಲ್ಪರ ಆಪುಜಿ ಬಾಯಿ ಪೂರ ಚಪ್ಪ ಚಪ್ಪೆ ಆಪುಂಡು. ಇಂಚ ತೇರದ ಕೊರ್ದು ಚಟ್ನಿ ಅಂಚನೆ ಪುನರಪ್ಪ ಚಟ್ನಿ ಮಲ್ತುಂಡ ಒಂತೆ ಒನಸಲ ಸೇರುಂಡು. ಇಂಚ ಒಂತೆ ಅಳ್ಳಿದ ನಮಕ್ ಚಟ್ನಿ ಪೂರ ಸೊಪ್ಪು ಮಲ್ತಿನ ಟೇಸ್ಟ್ ಉಂಡತಿ ತರಕಾರಿ ಟೇಸ್ಟ್ ತಿಕ್ಕು ಜಾತ್ ಟ್ರೈ ಮಲ್ಪಂದ್ರೆ ಟ್ರೈ ಮಲ್ಪಲೆ. ಇಷ್ಟ ನನ್ನ ಲೈಕ್ ಕೊರ್ಪ ಮರಪೊಚ್ಚಿ ಮುಚ್ಚಲ್ ದೀಕ ಬೆಯ್ಯಡು ಬೆಯ್ತು ಬೊಕ್ಕ ಏನ ಮಸಾಲ ಪಾಡ್ದು ಕಡೆಯಾರ ಪೂರ ಉಂಡು ಬೊಕ್ಕ ತುಜಪ್ಪ ಬೇನೆ ಲಾಯ್ಕ್ ಬೆಯ್ಯಡಿತ್ತೆ. ತೇರದ ಕೊಡಿಕ್ ಚಟ್ನಿಗೆ ಏನು ಬರ್ತದೆ ತುಜಪ್ಪ ಬೇ ಅರ್ಧ ಈರುಳ್ಳಿ ಒಂಜಿ 10 ಮುಂಚಿ 4 ಬೆಳ್ಳುಳ್ಳಿ ಅರ್ಧ ಕೊತ್ತಂಬರಿ ಅರ್ಧ ಜೀರಿಗೆ ಒಂಜಿ 10 ಮೆತ್ತೆ ಅರ್ಧ ದಾಸಿಮಿ ಒಂಚಿನಿ ಜೀರಿಗೆ ಮುಂಚಿನಿ ಐನ್ ಪಾಡ್ದೆ ಅಂಚನೆ ಎಳ್ಳೆಗಡಿ ತಾರೈ ಅಂಚನೆ ಮಂಜಲ್ದ ಪೊಡಿ ಬೇಯ್ಪದೀತೆ ಮತ್ತು ನೀರು ಬೊರ್ಚಿನಿ ಮಕ್ಕ ಸೊಪ್ಪು ಮಾತ್ರ ಒಂದು ಮಿಕ್ಸ್ ಪಾ ಒಟ್ಟು ಪಾಡ್ದು ಕಡೆಯೋಡು ಒಂದು ಫಸ್ಟ್ ಇತ್ತೆ ಪೊತ್ತುನ್ಬೇನು ಎಣ್ಣೆ ಪಾಡ್ದು ಫ್ರೈ ಮಲ್ತೊನ್ಬೆ ಪೊತ್ತುದಾಯಿಂದಕ್ಕ ಒಟ್ಟು ಕಡೆದು ಪುಳಿ ಪಾಡ್ರೆಜ್ಜಿ ಪುನರಪ್ಪ ಪಾಡ್ದತ್ತ ಇತ್ತಿತ್ತಲ್ಲ ಬಂಗೆಜ್ಜಿ ಒಂದು ನಮ್ಮ ಉಂಡತಿ ಈ ಕಣ್ಣೀರು ಕೊಡಿತ್ತ ಚಟ್ನಿ ಉಂಡತೆ ತಿಂಗಳು ಅಡುಮು ಸತ್ಯಂಡಲ ಮಲ್ತು ತಿನ್ನೋಡು ತಲ್ಲ ಎಫೆಕ್ಟ್ ಇಜ್ಜಿ ಬಾರಿ ಎಡ್ಡೆ ಒಂದು ಕಣ್ಣೀರು ಅಂಚನೆ ಪೇರಂಗಾಯ್ದ ಕೊಡಿ ಅವು ಪೂರ ಪಾಡೋಡು ಎಂಕ್ ತಿಕ್ಕಿಜ್ಜಿ ಪೇರಂಗಾಯ್ದ ಕೊಡಿ ನೆಕ್ಕರದ ಕೊಡಿ ನಾಣಿಲ್ದ ಕುಂಟಲ್ದ ಕೊಡಿ ಐನ್ ಪೂರ ಪಾಡ್ದು ಒಂದು ಚಟ್ನಿ ಮಲ್ಪಲೆ ಚಟ್ನಿ ಮಲ್ತು ಟೇಸ್ಟ್ ಒಂದು ಸೂಪರ್ ಆಪುಂಡು. ಇದು ಅಮ್ಮನಕ್ಲು ಕೂಡ ನಮ್ಮನ ದುಂಬುದ ಕಾಲಿನ ಪೂರ ಚಟ್ನಿ ಪೂರ ಮಲ್ತು ತಿನ್ನೊಂದಿತ್ತೆರತೆ ಅಂಚ ಇತ್ತೆ ಪೂರ ಏನ ಬಾರಿ ಕಡಿಮೆ ತೇರು ಚಟ್ನಿ ಮಲ್ಪೇರು ಪನ್ಪೇರು ಮಲ್ಪುಜರ್ ನಿಜ್ಜಿ ಕಡಿಮೆ ಜನ ಮಲ್ಪೇರು ಒಂದು ರಡ್ಡ್ ದಿನಲ ದೀವೊಲಿ ಚಟ್ನಿ ಬಾರ್ ಶೋಕ ಪಂಡ ನಮ್ಮ ಚೂರು ಒಗ್ಗರಣೆ ಕೊರ್ದು ಕೊದ್ಯ ಬತ್ತೆ ಅಂಚದ ತಲ ಪಕ್ಕ ಆಲಾಪುಜಿ ಪಂಡ ವೇಸ್ಟ್ ಆಪುಜಿ ಮಸ್ತ್ ಎಡ್ಡೆ ಎಂಕ್ಲಿಲ್ಲ ಅಡುಮು ಸತ್ಯಂಡಲ ಮಲ್ಪೇನೆ ನಮ್ದು ತೇರದ ಕೊಡ್ತು ಚಟ್ನಿ ತಿಮರ ಚಟ್ನಿ ಅವು ಪೂರ ಎಡ್ಡೆ ಜೀವಗು ತಿನ್ಲೆ ತಿಕ್ಕಂಡ ಮಲ್ತದು ನಮ್ಮ ತರಕಾರಿ ಇರ್ದಿಲ್ಲ ಒಂದು ಟೇಸ್ಟ್ ಆಪುಂಡು ಪೂರ ಇಂಚ ಮಲ್ತು ಪೂರ ತಿಂದಂಡ ನಮ್ಮನ ಅಮ್ಮನಗ್ ಪೂರ ಪನೊಂದಿತ್ತೆ ದುಂಬುದ ಕಾಲೊಡು ಎಂಕ್ಲ ಅವು ಚಟ್ನಿ ಮಲ್ಪೆದೆ ಒಂದು ಚಟ್ನಿ ಮಲ್ಪೆದೆ ಅಂದ್ ಇತ್ತೆ ಕೂಡ ನೆನಪು ಮಲ್ತನು ಕೆಲವುದಕ್ಲು ಮಲ್ಪೆರಿಪ್ಪು ತೇರದ ಕೂಡ ಚಟ್ನಿ ಒಂಜಿ ನೆನಪು ಮಲ್ತನೆಗೆ ನಿಕ್ಲೆ ಒಂಜಿ ಮಲ್ಪುಗಂದು ಎಂಕ್ಲು ಇಲ್ಲಡ್ ಮಲ್ತೊಂದು ಇಪ್ಪುನೆ ನೆತ್ತಿನ ರೆಸಿಪಿ ಪಾಡಗಂದು ನೆನಪಾಂಡ್. ಅಂಚ ನೆತ್ತನೆ ರೆಸಿಪಿನಿ ತೇರದ ಕೊಡಿತ ಚಟ್ನಿ ಎಂಚ ಮಲ್ಪುನ ತೂಕ. ನನ್ನ ಎಣ್ಣೆ ಪಾಡ್ದು ಫ್ರೈ ಮಲ್ತೊಂಬೆ. ನಮ್ಮ ಕೈಟ್ ನೀರು ಬೊರ್ಚಿ, ನೆತ್ತ ನೀರು ಬೊರ್ಚಿ, ನೀರು ಪಾಡೊಚ್ಚಿ, ಸೊಪ್ಪು ಮಾತ್ರ ಗ್ರೈಂಡ್ ಮಲ್ಪರುಂಡು. ಗರಂ ಮಸಾಲದ ಪೊಡಿ ಇತ್ತಿನ ಗರಂ ಮಸಾಲದ ಪೊಡಿ ಇಲ್ಲ ಪಾಡೊಲಿ. ಪೂರ ಮಿಕ್ಸ್ ಪಾಡೊಂಡೆ. ಇದು ನೀರು ಪಾಡೊಚ್ಚಿ, ಅವು ಕನೇರತ್ತ ನೀರು ಪಾಡ್ ಬೊಕ್ಕ ಸಾಂ ಚಟ್ನಿಲ ಕನೇರ ಆಪುಂಡು. ಇಂಚ ಪೂರ ಪಾಡ್ದು ರೆಡಿ ಮಲ್ತುಂಡೆ ಮಲ್ತಿ ಆಯ್ತು. ಏತ್ ಬೋಡು ಆತ ನೀರು ಪಾಡ್ಲೆ. ಉಪ್ಪು ಇತ್ತ ಇತ್ತೆಲ ಪಾಡೊಲಿ, ಕಡೆನಗಲ ಪಾಡೊಲಿ, ಉಪ್ಪು ಕೊದ್ದಿನಗಲ ಪಾಡೊಲಿ. ಎತ್ತು ಶೋಕುಂಡು ಸೊಪ್ಪು ಕಡೆ ದಾಯಿಂದೊಕ್ಕ ತೊಜಪವೆ. ಏತ್ ಬೋಡು ಆತ ನೀರು ಪಾಡ್ಗ. ನಮಕ್ ಮಸ್ತ್ ನೀರು ಮಲ್ಪೊಚ್ಚಿ. 2 ಚಮಚ ತಾರೆದೆಣ್ಣೆ ಪಾಡಿಯೆ. ಮಣ್ಣದ ಬಿಸಲಡ್ ಮಲ್ತುಂಡ ಮಸ್ತ್ ಟೇಸ್ಟ್ ಆಪುಂಡು. ತಾರೆದೆಣ್ಣೆ ಪಾಡಿಯೆ. ನಿಗಲೆ ಓವು ಎಣ್ಣೆ ಇಷ್ಟ ಇತ್ತು ನಾವು ಪಾಡ್ಲೆ. ಇತ್ತೆ ಅರ್ಧ ತುಂಡು ನೀರುಳ್ಳಿ ಕಟ್ ಮಲ್ತಂದೆ ಐಕ್ ಒಗ್ಗರಣೆ ಪಾಡ್ಗ. ನೀರುಳ್ಳಿ ಪಾಡೋಣ. ನೀರುಳ್ಳಿದ ಚೋಳಿ ವೇಸ್ಟ್ ಮಲ್ಪೊಚ್ಚಿ, ಪೂತಿಡತೆ ಮುದೆಲ್ ಪಾಡ್ನ ಮಸ್ತ್ ಎಡ್ಡೆ. ಬೊಕ್ಕ ಜೋಕಿನೆ ಜೋಕ್ಲಿನ ಮೀತ್ ಬತ್ತೆಕ ಉಪ್ಪು ಅರೆಟ್ ಪಾಡುವೆರ್ ಅಪಗಲ ಎಡ್ಡೆ. ನೀರುಳ್ಳಿದ ಚೋಳಿ, ಬೆಳ್ಳುಳ್ಳಿದ ಚೋಳಿ, ಅಂಚನೆ ಮುಂಚಿದ ತೊಟ್ಟು ಪೂರ ದೀದ್ ಅರೆಟ್ ಪಾಡುವೆರತ, ವೇಸ್ಟ್ ಮಲ್ಪೊಚ್ಚಿ. ನಿಕ್ಲೆನ ಟಿಪ್ಸ್ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ. ತೇರದ ಕೊಡಿತ ಚಟ್ನಿನಿ ತರಕಾರಿ ತಿಂದು ತಿಂದು ಬೇಜಾರಾಂಡ ಇಂಚವರ ಟ್ರೈ ಮಲ್ಪುಲೆ ಚಟ್ನಿ. ಫ್ರೈ ಮಲ್ತೊನುಗ. ಒಂಜಿ ಕೆಂಪು ಕಲರ್ ಬಣ್ಣಗ ನಮ್ಮ ಕಡೆ ದೀತಿನ ಚಟ್ನಿ ಪಾಡ್ಗ. ಉಪ್ಪು ಪಾಡ್ದು ಜಿ ಅನ್ನನ ಪಾಡ್ ಪಾಡೋಡು. ಕಡೆನಗಲ ಪಾಡೋಲಿ, ಕೊದ್ಯನಗಲ ಪಾಡೋಲಿ. ತಲೆ ಈತ್ನ ಕಡೆಯಿಂದ ಇದರಲ್ಲಿ ಪಾಡ್ಗ. ಮಸ್ತ್ ತೆಳು ಮಲ್ಪುಡ್ಚಿ ಚಟ್ನಿ ಅತ್ತ. ಮಿಕ್ಸ್ ಮಲ್ತೊನುಗೊರ ಪಾಡ್ದು. ಇತ್ತೆ ಉಪ್ಪು ಪಾಡ್ಗ ರುಚಿಗೆ ತಕ್ಕಾತ್. ಉಪ್ಪುದ ನಿಕ್ಲೆಗ್ ಅಲತೆ ಪನರ ಅಬ್ಜ ಬಣ್ಣ ಉಪ್ಪು ತೂದು ಟೇಸ್ಟ್. ಕೆಲವು ಉಪ್ಪು ಜಾಸ್ತಿ, ಕೆಲವು ಉಪ್ಪು ಕಡಿಮೆ. ಚೂರು ನೀರು ಪಾಡಕ. ಮಸ್ತ್ ತೆಲುಲ ಮಲ್ಪೊಡ್ಚಿ, ಮಸ್ತ್ ಗಟ್ಟಿಲ ಮಲ್ಪೊಡ್ಚಿ. ಒಂದು ಅಂಜಲಿ ಅಂದಾಜಿ ತೂ ನೀರು ಪಾಡಕ. ಮಿಕ್ಸ್ ಮಲ್ತೊನುಗೊರ ನೀರು ಪಾಡಿ ಬೊಕ್ಕ. ನಾನು ಒಗ್ಗರಣೆಗೆ ನೀರುಳ್ಳಿ ಮಾತ್ರ ಬಣ್ಣ ಬೆಳ್ಳುಳ್ಳಿ ಪಾಡೊಲಿ. ಬೆಳ್ಳುಳ್ಳಿ, ದಾಸ್ಮಿ, ಮುಂಚಿ ಪೂರ ಪಾಡೊಲಿ. ಇಷ್ಟ ಇಜ್ಜಿಂಡ ಸ್ಕಿಟ್ಲ ಮಲ್ಪೊಲಿ. ಇట్లా ಪೂರ ಆಯಿಂದೊಕ್ಕ ತೊಜಪ್ಪು ಇಂಚ ಮುಚ್ಚಲ್ ದಿಕ್ಕ ಮುಚ್ಚಲ ದಿಕ್ಕ. ಇಷ್ಟ ಲೈಕ್ ಮಲ್ಪುಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪುನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಅಂಚೆ ಓಲ ಸ್ಕಿಪ್ ಮಲ್ಪುಜಿ, ಪೂರ ವೀಡಿಯೋ ತೂಲೆ. ನಿಕ್ಲೆಗ್ ಓಲ ಎಲ್ಪ್ ಆಪುನ ವೀಡಿಯೋ ಡೆಕ್ಲೆಟ್ ಇತ್ತುಂಡ ನಿಕ್ಲೆ ಮಸ್ತ್ ಎಲ್ಪ್ ಆಪುಂಡು. ವೀಡಿಯೋನ ತೂಯಿಜರ ನಿಕ್ಲೆ ಓಲ ಗೊತ್ತಿಪ್ಪುಜತ. ಉಂದು ಪೂರ ಚಟ್ನಿ ಅಳ್ಳಿಲೆಡ್ ಮಲ್ತೊಂದಿತ್ತಿನ ಚಟ್ನಿ. ಪಂಡ ಎಂಕ್ಲ ಅಮ್ಮನಕ್ಲು ಪೂರ ದುಂಬು ಮಲ್ತೊಂದಿತ್ತೆರ್. ಅಂಚ ಎಂಕ್ಲೆಲ್ಲ ಕಲ್ಪತೀರ್ ಚಟ್ನಿ ಪೂರ ಇಂಚ ಪೂರ ಮಲ್ಪೊಡು ಪಂಡುದು. ಪೂರ ಆಯಿಂದಕ ಎಂಚ ಬತ್ತುಂಡು ಚಟ್ನಿ ರೆಡಿ ಆಂಡ್. ಏತ್ ಶೋಕು ಬೈದಿನಂದು ಸೂಪರ್ ಟೇಸ್ಟಿ ಆದುಂಡು ತೇರದ ಕೊಡ್ತು ಚಟ್ನಿ. ನಿಕ್ಲು ಟ್ರೈ ಮಲ್ಪೆ ಇಂಚರ. ಮಸ್ತ್ ಗಾಲಿ ಬರುಂದುಂಡು, ಕಂಡಬಟ್ಟೆ ಗಾಲಿ ಉಂಡು.